ಶುಭ ದಿನ ಮಾತಿರಗ್ಲ ಒಂದು ಬಯ್ಯದ ಡ್ಯಾನ್ಸ್ದ ಗಮ್ಮತ್ತು ನಾನು ಜೋಕ್ಲ ಡ್ಯಾನ್ಸ್ ಇಟ್ಕೊಂಡು ಕೆಸರಗದ್ದ ಇಬ್ಬ ಡ್ಯಾನ್ಸ್ ಪ್ರೋಗ್ರಾಮ್ ಉಂಡು ಬಂದಿತ್ತತೆ ಅಂಚಾಪುರ ಕುಲೋಂದ ಕೃಷ್ಣೆ ಹನಿ ತೀಯರ ಗಡಿ ಗಡಿ ಪೋದು ಬರೋ ಒಂದು ಅಮ್ಮಯ್ಯನ ಪೋಪೆ ಅಡೆಗಿಂದ ಅಲ್ಪ ಹನಿನಕ್ಲ ಮೇಕಪ್ ಪುರ ಒಂದುಂಡು ನಮ್ಮ ಊರದಕ್ಲೆ ಸ್ವಾತಿ ದಿವಕರಂದು ಉಲ್ಲೇರು ಆರೆ ಕಲ್ಪೈನ ಜೋಕ್ಲೆಗೆ ಈ ಸಲ ಡ್ಯಾನ್ಸ್ 10 ವರ್ಷದತೆ ಅಂಚದಿ ಡ್ಯಾನ್ಸ್ ಪೂರ ಇತ್ತಂಡು ಕಿನ್ಯ ಜೋಕ್ಲಿನ ಪೂರ ಸೇರ್ಸ ಒಂದು ಈ ಸಲ ಡ್ಯಾನ್ಸ್ ಪ್ರೋಗ್ರಾಮ್ ಕೊರೊಂದುಲ್ಲೇರು ನಮ್ಮ ಊರದ ಜೋಕ್ಲಿನ ಪೂರ ಸೇರ್ಸ ಒಂದು ಸೊ ಹನಿಲ ಮಸ್ತ್ ಎಕ್ಸೈಟ್ಮೆಂಟ್ ಇತ್ತಲ್ಲ ಅಲೆಗಳ ಡ್ಯಾನ್ಸ್ ಮಾಡ ಮಸ್ತ್ ಇಷ್ಟ ಎಂಕೆಲ್ಲ ಕಾತೊಂದಿತ್ತ ಹನಿನ ಡ್ಯಾನ್ಸ್ಗೆ ಜೊತೆಟು ಕೃಷ್ಣನ ಉಪ್ಪದ್ರಲ್ಲ ಅವನಿತ್ತುಂಡು ಪೋಪೆ ಅಂದು ತೂಲಿನಿಕ್ಲೆ ಮೂಲು ಬೇಗ ಡ್ಯಾನ್ಸ್ ಸ್ಟಾರ್ಟ್ ಮಲ್ಪ ಅದಕ್ಕೆ ಪಂಡ ನೈಟ್ ಮಸ್ತ್ ಲೇಟ್ ಅಂಡ ಬಂಗಾತೆ ಜೋಕ್ಲೇಗ್ಲ ಅಂಚ ಕಿನ್ನೆ ಜೋಕುಲ್ಲ ಉಲ್ಲ ಕಿನ್ನೆ ಜೋಕ್ಲಿಪ್ನಾಗ ಆಯ್ನಾತ ಬೇಗ ಡ್ಯಾನ್ಸ್ ಸ್ಟಾರ್ಟ್ ಮಲ್ಪೊಡ ಆಪುಂಡು ಅಂಚನೆ ಮಸ್ತ್ ಜನ ಎಲ್ಲ ಇತ್ತೇರು ಜೋಕ್ಲ ಡ್ಯಾನ್ಸ್ ತೋರದು ಅದಕ್ಕೆ ಪಂಡ ಈ ವರ್ಷ ಫಸ್ಟ್ ಟೈಮ್ ಜೋಕ್ಲ ಡ್ಯಾನ್ಸ್ ನಮ್ಮ ಕೆಸರುಗದ್ದೆಡ್ 10 ವರ್ಷನೇ ಪ್ರಯುಕ್ತ ಈ ಜನ ಡ್ಯಾನ್ಸ್ ಪುರದಾಲ ಇಪ್ಪುಜಿ ಕೆಸರಡೆನಲ್ಲಿ ಇಪ್ಪು ನಮ್ಮ ಮಾತಿರ್ಲಪ್ಪೋದು ಸೊ ಮಾತಿರ್ಲ ಬೈದಿತ್ತೇರು ಮಾತಿರ್ಲ ಡ್ಯಾನ್ಸ್ ಕಾತೊಂದಿತ್ತೇರು ಆಲ್ಮೋಸ್ಟ್ ಪೂರ ಜನ ಎಲ್ಲ ಕಾಪುನ ಇಕ್ಕೆತ್ತೇಡು ಜೋಕ್ಲ ಡ್ಯಾನ್ಸ್ ಉಂಡು ಬಂಡ ಅಪ್ಪೆರ್ಲಂತ ಕಾತೊಂದೆ ಇಪ್ಪ ಸೊ ಹೆಂಗ್ ಎನ್ನ ಡ್ಯಾನ್ಸ್ದ ಪುರ ನೆನ್ಪಂಡವ್ರ ಹೈಸ್ಕೂಲು ಪ್ರೈಮರಿ ಕಾಲೇಜ್ ಪುರ ಡ್ಯಾನ್ಸ್ ಮಲ್ತಿನ ಪುರ ಅವರ ನೆನ್ಪಂಡ ಅವೇನು ಪುರ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ ಏನು ಸಾಂಸ್ಕೃತಿಕ ಕಲಾ ಚಾವಡಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಯಶಸ್ವಿಯಾದ ನಡೆಪಿದೆ ದೀಪೋಜ್ವಲನ ನಮ್ಮ ಧನಿಕರು ಶ್ರೀ ಅಮರನಾಥ ಅಜ್ಮೇರ್ ಅಂಚನೆ ಸುಮಂಗಲಮ್ಮನ ಅಮೃತ ಹಸ್ತುಡು ಯೋಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಉದ್ದೀಪನದಲ್ಲಿ ಯಶಸ್ವಿಯಾದ ನಡೆಪಿದೆ ಸ್ವಾಮಿಯೇ पुण्यन कोरुपिना पापन कले पुना पुण्यन कोरुपुना शांत प्रशांत नमना शांत प्रशांत नमना शांत प्रशांत नमना ನೀರಿದ ಬಣ್ಣ ಪಗರದ ಲೆಕ್ಕ ಮಣ್ಣದ ಋಣ ತೀರದ ಲೆಕ್ಕ ನೀರಿದ ಬಣ್ಣ ಪಗರದ ಲೆಕ್ಕ ಬೀಜಿನ ಗಾಳಿದ ಪರಿಮಳ ಆಜಂದ ಲೆಕ್ಕ ಕಂಬಲದ ಪೂಕರೆ ಮಾಲದ ಲೆಕ್ಕ ನಮ್ಮನ್ನು ಪೂರ ಕಾಪು ನಂಚಿನ ಬಲಿಪ ಬಾಯಿ ನಾಗ ಜಡೆ ಸರ್ಪ ಮಂಡೆ ಪಂಚವರ್ಣದ ಪುಂಚಡು ಜಡೆ ಅರಲ್ತದ ನಮ್ಮನ್ನು ಪೂರ ಕಾಪು ನಂಚಿನ ಆ ನಾಗಬ್ಬಮ್ಮ ದೇವರಿಗೆ ದುಂಬಾದು ಅಡ್ಡಬ್ಬರೊಂದು ಉಡಲುದುಲ ಈ ಗೇನದೊಂಜಿ ತುಡರು ಅರಳು ಲೆಕ್ಕ ಮಲ್ತು ಕಬಿದಿ ಮಪ್ಪು ಮಯಕೊಡೆಕಲ್ನ ಕೈನು ಪತ್ತು ನನಪವನಂಚಿನ ಆ ಮಾಮಲ್ಲ ಶಕ್ತಿ ಕಡೇಶ್ವರ ನೆಲೆಯಾದಿಪ್ಪು ನಂಚಿನ ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವರಿಗೆ ಅಂಚನೆ ಆರಿಕಲ್ದ ವಿಷ್ಣುಮೂರ್ತಿ ದೇವರಿಗೆ ಅಡ್ಡಬೂರೊಂದು ಈ ಸಾನ್ನಿಧ್ಯದ ನಮ್ಮ ಪೂರ ನಮ್ಮೊಂದು ಬರ್ಪು ನಂಚಿನ ಈ ಗ್ರಾಮದ ಪೂರ ಸತ್ಯಲಿಗೆ ಅಡ್ಡಬೂರೊಂದು ಒಂಜ ನಿತ್ಯ ಸಂಸ್ಕಾರ ಪನ್ಪುರ ನಂಕ ಪೂರ ಬೋಡು ನಿಕಲ್ ಪೂರ ತಾಟಿ ಕೊಟ್ಟದು ಎಂಕ್ಲ ಕಿನ್ಯ ಜೋಕುಲು ಈ ಊರುದ ಈ ಗ್ರಾಮದ ಕಿನ್ಯ ಜೋಕುಲು ನಾನೊಂದು ದಿನ ಮಲ್ಲ ಪ್ರತಿಭೆ ಆಡುವಂಡ ನಿಕಲ್ ಪೂರ ತಾಟಿ ಕೊಟ್ಟದು ಕೆಲವರು ಪೂರ ತಾಟಿ ಕೊಟ್ಟು ರೆಡಿ 1 2 3 ಪನ್ಪ ತಾಟಿ ಕೊಟ್ಟು ರೆಡಿ 1 2 3 ಸ್ಟಾರ್ಟ್ ಆನಂದಿಸುತ್ತ
ನೆನಪದ ಕೊನ್ನಂಚನ ಸ್ವಾತಿ ದಿವಾಕರ್ ಅಂಚನೆ ಆರ್ನ ಯಜಮಾನ್ರೈನ ದಿವಾಕರ್ ಬಲೆ ಆರಿಕಲ್ ದಿವಾಕರ್ ಬಲೆ ಹಾಲು ದೈವತದ ಗೆಳೆಯರ ಬಳಗದ ಸದಸ್ಯರು ದಯಮಂತದ ಚಾವಡಿಗೆ ಬರಡು ಅಂಚನೆ ಈ ಪೊರ್ಲ ಧನಿಕುಲು ಬೊಕ್ಕ ಗೆಳೆಯರ ಬಳಗದ ಅಧ್ಯಕ್ಷರು ಗೆಳೆಯರ ಬಳಗದ ಸದಸ್ಯರು ಪುದರ್ಪನ್ ಪೂಜಾ ದಯಮಂತದ ಮಾತಿರ್ಲ ಸರ್ವ ಸದಸ್ಯರು ಬಲೆ ಚಾವಡಿಗೆ ಬಲೆ ಮಾತಿರ್ಲ ಏರ್ಲ ಬೇಜಾರು ಮಂಟ ಪರಿಚಯ ಮಾಡ್ತಿದ್ದಾರೆ ನಂಡ ಯಾ ಮನ್ಪುನ ಏನೇ ಪನ್ನೆಟ್ಟೆ ಅಂದ್ರೆ ಯಾಲ್ನ ಒಂದೇ ಮನ್ನಡು ಪುಟ್ಟನೆ ಕಡೇಶ್ವರ ದೇವಸ್ಥಾನ ಸುಮಾರು ವರ್ಷ ವನಸುಮಂತಿನ ದೇವಸ್ಥಾನ ರಜತ ಸಮಯ ಏನ ಅಜ್ಜಿಲು ಒಂದೇ ಕಡೇಶ್ವರ ಗ್ರಾಮದ ಪೂವಲಡಾಪಡು ಇತ್ತೆ ನೇರ್ಲ ಕಟ್ಟಿರೋಲ್ಲೆ ಸರ್ಕಾರಿ ಪ್ರೌಢಶಾಲೆ ನಾಶ್ರಮ ಇದ್ದಾನೆ ಮೂಲು ಕನ್ನಡ ಮಾಸ್ಟರ್ ಹೈಸ್ಕೂಲ್ ಕೆಲಸ ಮಾಡ್ತದಲ್ಲೇ ಈಗ ಭಾರಿ ಖುಷಿ ಇದೆ ಬಂಡ ಸ್ವಾತಿ ಎಂಬರು ಎನ್ನ ಅನಂತಾಡಿ ಶಾಲೆದ ಸ್ಟೂಡೆಂಟ್ ಯಾರಿಗೆ ಆಜಿನ ಎಲ್ಲ ಎಂಬರು ಗಣಿತ ವಿಜ್ಞಾನ ಕಲ್ಪದ ಎನ್ನ ಸ್ಟೂಡೆಂಟ್ ಅಲ್ಲ ಪ್ರೈಮರಿ ಶಾಲೆ ಈತ ಕೊರ್ಲ ಜೋಕ್ಲ ನೋಡ್ಸಿದ್ರು ಅವ್ರು ಅನಂತಾಡಿ ಶಾಲೆಲ್ಲ ಡ್ಯಾನ್ಸ್ ಬುಕ್ಕ ಪ್ರತಿಭಾ ಕಾರಂಜಿದ ಜಿಲ್ಲಾ ಮಟ್ಟ ಜೋಕ್ಲ ತಯಾರು ಮಾಡ್ತದೆ ಪ್ರತಿಯೊಂದು ಕಲ್ಚರಲ್ ಆಕ್ಟಿವಿಟಿ ಅವ್ರು ಸ್ವಾತಿನ ಜವಾಬ್ದಾರಿ ಮುತಾಲಿಕಡೆ ಕೊರ್ಲ ಕಂಡ ಡ್ಯಾನ್ಸ್ ನಿರ್ದೇಶನ ಅವ್ರು ಮಂತು ನಿಂತಿರು ಬರಿಯಾತ ಇನಾಮುಲ ಶಾಲೆ ಕೊಡ್ತಾರೆ ಗೌರವ ಕೊಡ್ತಾರೆ ಇತ್ತೆ ಮರ್ಮಲಾದ ನಿಖಲ ಕಡೇಶ್ವರ ಗ್ರಾಮ ಬರ್ತಾರೆ ದಿವಾಕರ್ ಎಂಬ ತಾನಿ ತಂದಾನ ತಾನಿ ತಂದಾನ ತಾನಿ ತಂದಾನ ತಾನಿ ತಂದಾನ ಬಾರಿ ಮಲ್ಲ ಕಲೆ ಐಕೆ ನಿಕಲ್ ಪೂರ ತಾಟಿ ಕೊಟ್ಟದು ಬಾರಿ ಆತ್ ಅಕ್ಲೆ ಪ್ರೋತ್ಸಾಹ ಕೊಡಲಿಲ್ಲ ಐಕೆ ನಿಕ್ಲೆ ಸ್ವಲ್ಪ ಸಂದಾಯತ ಮಂತಂದು ನನ್ನ ದುಂಬುಗು ಕಿನ್ಯ ಚೆಟ್ಟು ಕೂಳಿದ ಎಲ್ಲೆಲ್ಲ ಜೋಕುಲು ಬರೋದಿಲ್ಲ ಎಲ್ಲೆ ಜೋಕುಲು ಎಂಚಮ್ಮಂತಲ್ಲ ಹೊಡಿರ್ತೇನೆ ವಾರಿ ಖುಷಿಗೆ ಅಪ್ಪ ಅಮ್ಮ ತನ್ನ ಜೋಕುಲು ಮಂತನ ಎಂಚಲ್ಲ ಖುಷಿ ಅಂಚಿನ ಜೋಕ್ಲೆಗೆ ಪೊರ್ಲ ಕಂಟ ತಾಟಿ ಕೊಟ್ಟದು ಸುರೂತ ಸಲ ದಯವನ 2-3 ವರ್ಷದ ಕೊರೋನಾದ ಬುಕ್ಕ ಜೋಕ್ಲೆಗೆ ಸ್ಟೇಜ್ ತಿಕ್ಕೇಜಿ ಇಂದ ಶಾಲೆ ಸಂಘ ಸಂಸ್ಥೆದ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮ ಮಾಡ್ಬೋದು ನಲಿಪುನಂಚನೆ ಅವಕಾಶ ಇರ್ತದೆ 3 ವರ್ಷದಕ್ಕ ಬಾರಿ ಬಂಗೊಂಡು ಇತ್ತಂಜಿ ಹೊಸತ್ತ ಅವಕಾಶನ ನಮ್ಮ ಗೆಳೆಯರ ಬಳಗದಕ್ಕೂ ಕೊಡ್ತೇವೆ ಅಕ್ಲೆ ಬುಕ್ಕರ ಸೊಲ್ಮೆನ್ ಸಂದಾಯತ ಮಂತದ್ದು ನಿಖಲೇದರು ಪೊರ್ಲ ಕಂಠದ ಪಂಚ ಪಾತ್ರ ಬರೋದಿಲ್ಲ ನಮ್ಮ ಚೆಟ್ಟು ಕೂಡಿದ ಹೊಟ್ಟೆ ಕೂಡಿದ ಎಲ್ಲೆಲ್ಲೇ ಜೋಕುಲು ಭರ್ಜರಿ ತಾಟಿ ಕೊಟ್ಟು ಅಕ್ಲೆ ಎತ್ತೋಡು ಬರೋದು ಇರ್ತದೆ.
ಅತ್ತಲೆ ಡ್ಯಾನ್ಸ್ ಪೂರ ಮುಗಿತಿದ್ದು ಇಲ್ಲಾಗ ಬರ್ತಿದ್ದು ಎನ್ನೊಂತ ಬೇಲೆ ಎತ್ತಂಡು ಯಾನೊಂತ ಲೇಟ್ ಅಂಡು ಜೆಪ್ಪಿನಾಗ ಮಕ್ಕಳು ಪೂರ ತುಲೆ ಪೂರ ಜೆತ್ತೊಂದ ಡ್ಯಾನ್ಸ್ದು ಮಾತೆರೆಗ್ಲ ಭಾರಿ ಖುಷಿ ಅಂಡ ಹನಿಗ್ಲ ಸುಸ್ತದು ಬೇಗ ನಿದ್ರೆ ಬೈದಿನ ಡ್ಯಾನ್ಸ್ ಮಲ್ತಿದ್ದು ಸೊ ಜೋಕ್ಲ ಡ್ಯಾನ್ಸ್ ಎಂಚ ಆತುಂಡಿಂದ ಕಮೆಂಟ್ ಮಲ್ತು ಪಂದ್ಲೆ ಇನ್ನಿತ ವ್ಲಾಗ್ ನಿಡೆಗೆ ಮುಗಿತಂದುಲೆ ಕೂಡ ತಿಕ್ಕ ಅತ್ತೆಟ ಮಾತ್ರಲ್ಲ ಖುಷಿ ಆದಿಪ್ಲೆ ಮಾತ್ರೆಲ್ಲ ಖುಷಿದೀವಿ ಒಂದ್ಲೆ ಜೈ ರಾಧೆ ಕೃಷ್ಣ Krishna Krishna Hare Krishna Krishna Hare Krishna